ಆರೋಗ್ಯಮಯ ಉತ್ಪನ್ನಗಳಿಗೆ ಹೆಸರುವಾಸಿ ಭಾರತ್ ಎಂಟರ್ಪ್ರೈಸಸ್. ಮನೆ ಕಟ್ಟಡ ನಿರ್ಮಾಣಕ್ಕೆ ಅಗತ್ಯವಿರುವ ಎಲ್ಲ ಸಾಮಗ್ರಿಗಳನ್ನು ಪೂರೈಸುವುದೇ ಭಾರತ್ ಎಂಟರ್ಪ್ರೈಸಸ್ನ ಧ್ಯೇಯ. ಎಲ್ಲ ಉತ್ಪನ್ನಗಳು ಒಂದೇ ಸೂರಿನಡಿ ಗ್ರಾಹಕರಿಗೆ ಸಿಗಬೇಕು, ಅಲೆದಾಟ ತಪ್ಪಿಸಬೇಕು ಎನ್ನುವ ಸದುದ್ದೇಶಕ್ಕೆ ಸಾಥ್ ನೀಡಿರುವುದು ಭಾರತ್ ಇಂಡಸ್ಟ್ರೀಸ್. ಗುಣಮಟ್ಟದಲ್ಲಿ ರಾಜಿ ಮಾಡಿಕೊಳ್ಳಬಾರದು ಎಂಬ ಕಾರಣಕ್ಕಾಗಿ ಸ್ವತಃ ಭಾರತ್ ಇಂಡಸ್ಟ್ರೀಸ್ ಮೂಲಕ ಉತ್ಪನ್ನಗಳನ್ನು ನಿರ್ಮಿಸಿ ಗ್ರಾಹಕರಿಗೆ ನೀಡಲಾಗ್ತಿದೆ. ಇಲ್ಲಿ FRB doors and windows, interlock, cement windows, ದಾರಂದ, ನಾಯಿಗೂಡು, ರಿಂಗ್ಸ್, ಮಣ್ಣಿನ ಇಟ್ಟಿಗೆ, ಹಂಚು, ತುಳಸಿ ಕಟ್ಟೆ, ಎಫ್ಆರ್ಬಿಯಿಂದ ತಯಾರಿಸಲ್ಪಟ್ಟ desk bench, pump set, pit ring, solid blocks, inter blocks and stone, Kadapa, ಚಪ್ಪಡಿಕಲ್ಲು, ವೈಪ್ ಹೋಸ್, ಬಿಳಿ ಕಂಬ, ಇಂಟೀರಿಯರ್ ವರ್ಕ್ಸ್, ಯುಪಿವಿಸಿ ವಿಂಡೋಸ್ ಉತ್ಪನ್ನಗಳನ್ನು ತಯಾರಿಸಲಾಗ್ತದೆ. ಇನ್ನು ಭಾರತ್ ಎಂಟರ್ಪ್ರೈಸಸ್ನಲ್ಲಿ ಅಲ್ಯೂಮಿನಿಯಂ ಪೈಪ್ಸ್, ಚೌಕಾಕಾರ ಹಾಗೂ ವೃತ್ತಾಕಾರ ಮೆಸ್, ಸ್ಯಾನಿಟರಿ ಐಟಮ್ಸ್, ಪೇಂಟ್ಸ್, ವಿದ್ಯುತ್ ಉಪಕರಣಗಳು, cements, aluminium ladders and pipes, TMT rods, PVC, CPVC, UPVC pipes, mono pipes, AC cement, AC pipe, pipe fittings, ನೀರಿನ thanks, ತಂತಿ ಮುಳ್ಳು, ಎಸಿ ಪ್ಲೈನ್ಸ್ ದೊರೆಯುತ್ತದೆ. ಯಾನ್ ಈಡಗಿ ಸಂಸ್ಥೆದ ಮೆಟೀರಿಯಲ್ ಮೆಟೀರಿಯಲ್ ಪೂರ ಕೊನೆಯಾಗ ಒಂಜಿ 10-20 ವರ್ಷದಿಂಚಿ ಬತ್ತೊಂದುಲ್ಲೆ. ಮಾತ ಮೆಟೀರಿಯಲ್ ಬಾರಿ ಎಡ್ಡೆ ಉಂಡು. ಬೊಕ್ಕ ನಮಕ್ ಬೋಡಾಯಿನೆಲ ಕೊನೆಯಾಗಲು ಸ್ಪಂದಿಸವೊಂದುಲ ಇಪ್ಪೆರ್. ಮುಲ್ಪ ಸಾಧಾರಣ ದಾರಂದ, ಕಂಬ, ಬೊಕ್ಕ ಕಂಡಿ, ಬೊಕ್ಕ ಇತರ ಬೇತೆ ಬೇತೆ ವಸ್ತುಲು ಎಂಚಿನ ಬೋಡು ಒಂಜಿ ಇಲ್ಲಡೆಗ್ ಅಂಚಿನ ವಸ್ತುಲೆನ್ ಪೂರ ಎಡ್ಡೆ ಒಂಜಿ ಇಂದೆಟ್ ಕೊರೊಂದುಲ್ಲೆರ್. ಅಂಚಾದ್ ಒಂಜಿ ಎಡ್ಡೆ ಸಂಸ್ಥೆ ನನ್ನದು ನಂಕ್ ಪನ್ಪುನಗ ದಾಲ ತೊಂದರೆ ಇಜ್ಜಿ. ಅವೆ ಪ್ರಾಡಕ್ಟ್ ಪೂರ ನಂಕ್ ಬೋಡಾಯಿನ, ನಂಕ್ ಬೋಡಾದ ರೀತಿಡ್ ಪಂಡುದು ಮಲ್ಪಾರಲ ಆಪುಂಡು. ಬೊಕ್ಕ ಪ್ರಾಡಕ್ಟ್ ಎಲ್ಲ ಎಡ್ಡೆ ಉಂಡು. ಅಂಚಾದ್ ಒಂಜಿ 10-20 ವರ್ಷದಿಂಚ ಎಂಕುಲು ಬತ್ತುದು ವ್ಯವಹಾರ ಮಂತೊಂದುಲ್ಲ ಮುಲ್ಪ. ಮತ್ತು ಅಮೌಂಟ್ ಎಟ್ಲ ಅಗ್ಲಗ್ಲೆಗ್ ಬೋಡಾಯಿಲೆಕ ಒಂಜಿ ಜನಕ್ಲೆಗ್ ವಾ ರೀತಿಡ್ ಬೋಡ ನೆಟ್ಲ ಅಗ್ಲು ಸುದಾರ್ತೊಂದುಲ್ಲೆರ್. ಮುಲ್ಪ ಎಂಕ್ಲೆಗ್ ದಾಲ ದಿಂಜ ಹೊರೆ ಆಪುಲೆಕ ಅಂಚ ಅಂಚ ದಾಲ ಮಲ್ತ್ ಕೊರ್ಪುಜೆರ್. ಎಂಕ್ಲು ಪನ್ನಗ ಒಂಚೂರು ಕಡಿಮೆ ಮಲ್ಪುಲೆ ಪಂಡ ಗ್ರಾಹಕೆರ್ನಕ್ಲೆಗ್ಲ ಒಂತೆ ನೆಟ್ಟ್ ಕೊರೊಂದುಲ್ಲೆರ್. ಸರ್, ನಮಸ್ತೆ. ಇದು ನಮ್ಮ ದನಿಕುಲು 10, 20, 30, 40 ವರ್ಷಡು ಎಂಕ್ಲೆಗ್ ಸಾಮಾನು ಪೂರ ಕೊರೊಂದುಲ್ಲೆರ್. ಬೊಕ್ಕ ಕಂಡಿ, ದಾರಂದ, ಬಾಕಿಲು, ಇಂಚಿನ ಇತ್ಯಾದಿ ಸಾಮಾನುಗಳು ಪೂರ ಎಂಕ್ಲೆಗ್ ಕೊರ್ಪೆರ್. ಬಾರಿ ಚೀಪ್ ರೇಟೆಡ್ ಕೊರ್ಪೆರ್. ಎಡ್ಡೆ ದನಿಕುಲು. ಪೈಸೆದ ವಿಷಯ ದಾಲ ಆರ್ ಮಲ್ಲ ವಿಷಯ ಪಾತೆರ್ಜೆರ್. ಅಂಚಾದ್ ಪೂರ ಜನಕುಲ್ಲ ಉಂಟೆರ್, ಮಸ್ತ್ ಜನಕುಲು ಉಲ್ಲೆರ್. 100-300 ಜನ ಬೇಲೆಗುಲ್ಲೆರ್. ಅದ ಉಪ್ಪುನಗ ಮಾತೆರೆಲ್ಲ ಒಂಜೇ ಲೆಕ್ಕ ತೂವೊಂದುಲ್ಲೆರ್. ಹಿಂದೂ, ಮುಸ್ಲಿಂ, ಕ್ರಿಶ್ಚಿಯನ್ ಪನ್ಪುನ ವಿಷಯ ಆರ್ಡಜ್ಜಿ, ಭೇದ ಭಾವ ಮನ್ಪುಜೆರ್ ಆರ್. ಎಡ್ಡೆ ಜನ ಆರ್. ಪಂಡ ದಾಯ್ತೆ ಒಡ್ಡಲ್ಲ ಎಂಕ್ಲೆಗ್ ಕೇನ್ನಗ ಅಪ್ಪಗ ಕೊರ್ಪುನ ಜನಕುಲು. ಬೊಕ ಮಲ್ಲ ಸಾಮಾನು ಮಲ್ಲ ರೇಟ್ ಪತ್ತುಜೆರ್. ಎಲ್ಯ ಎಲ್ಯ ರೇಟ್, ಎಲ್ಯ ಎಲ್ಯ ಹೋಲ್ಸೇಲ್ ರೇಟೇ ಕೊರ್ಪೆರ್. ಮಾತ ಎಡ್ಡೆ ದನಿಕುಲು ಆರ್. ಆರೆನ ಏಪಲ ಕೈ ಬುಡೊಡ್ಚಿ. ಮಾತೆರ್ಲ ಒಗ್ಗಟ್ಟಾದ್ ಮಾತೆರ್ಲ ಎಡ್ಡೆ ಎಡ್ಡೆ ಸಾಮಾನು ದೆಪ್ಪೆರೆ ಪ್ರಯತ್ನ ಮನ್ಪೊಡು. ಆರ್ ಈ 10-40 ವರ್ಷಡು ಎಡ್ಡೆ ಬೇರ ಮನ್ತೊಂದುಲ್ಲೆರ್. ಮಾತೆರ್ಲ ಇಡೆಗೆ ಬರ್ಪುಂಡು ಜಾಸ್ತಿ ಆದ್. ಎಂಕ್ಲು ಪೂರ ಇಡೆಗೆ ಬರ್ಪುಂಡು. ಮಾತ ಪರ್ಚೇಸ್ ಪನ್ಪುಂಡು ಮುಲ್ಪನೆ. ಎಲ್ಲ ಯೂಸ್ ಆಪುನಂಚಿನ ಬಾಕಿಲು ಉಂಡು, ಕಂಡಿ ಉಂಡು, ದಾರಂದ ಉಂಡು, ಕಡಪ್ಪ ಉಂಡು, ಬೊಕ್ಕ ದಿಕ್ಕೆಲ್ ಉಂಡು, ಬೊಕ್ಕ ಒಂದು ಟೈಲ್ಸ್ ಇಂಚಿನ it block item ಪೂರ ತಿಕ್ಕುಂಡು ಸರ್. ಹೋಲ್ಸೇಲ್ ರೇಟ್ ಕೊರ್ಪೆರ್. ಬೊಕ್ಕ ಒಂದು ಸ್ಟೀಲ್ ಐಟಮು, ಟ್ಯಾಪುಲು, ಸ್ಟೀಲ್, ಬೊಕ್ಕ ಬೇಸಿನ್, ಕತ್ತಿ ಐಟಮು ಪೂರ ಕೊರ್ಪೆರ್ ಸರ್. ಓ ಬೋರ್ಡ್ನೆಲ್ಲ ಉಂಡು. ಆರ್ ರಜ್ಜಾನ ಸಾಮಾನು ಮೂಲಜ್ಜಿ. ಪೂರ ಪ್ರತಿಯೊಂಜಿ ಸಾಮಾನು ಚೀಪ್ ರೇಟ್ ಕೊರೊಂದುಲ್ಲೆರ್. ಕಿಂಜಾ ಸ್ಟೀಲ್ ಡೋರ್ಸ್ ಶೋರೂಮ್ ಇದೀಗ ಭಾರತ್ ಎಂಟರ್ಪ್ರೈಸಸ್ ನಡಿ ಪುತ್ತೂರಿಗೂ ಕಾಲಿಟ್ಟಿದೆ. ದಾರಂದ ಸೆಟ್ಗಳಲ್ಲಿ ಪ್ರಾವೀಣ್ಯತೆ ಸಾಧಿಸಿರುವ ಈ ಸಂಸ್ಥೆ finger print lock, number lock ಮೊದಲಾದ ವಿಶೇಷತೆಗಳನ್ನು ಹೊಂದಿದೆ. ಕ್ಯಾಲಿಕಟ್, ಕೊಚ್ಚಿ, ಮಂಗಳೂರು, ಚೆನ್ನೈ, ಬೆಂಗಳೂರು, ಗೋವಾ, ಹೈದರಾಬಾದ್ ಬಳಿಕ ಇದೀಗ ಪುತ್ತೂರಿಗೂ ಕಿಂಜಾ ಸ್ಟೀಲ್ ಡೋರ್ ಶೋರೂಮ್ ಆಗಮಿಸಿದೆ. ಭಾರತ್ ಎಂಟರ್ಪ್ರೈಸಸ್, ಮರಿಲ್, ಪುತ್ತೂರು. ದೂರವಾಣಿ ಸಂಖ್ಯೆ 9480279264, 7337717423, 9591445749. ವಸ್ತುನಿಷ್ಠತೆ, ವಿಶ್ವಾಸಾರ್ಹತೆ, ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು, ಜನಮನದ ಪ್ರತಿಧ್ವನಿ.